ಅಂಚಿನ ಮುಂತುಲಿ ಮಸದ್ದಾನೆ ಈಗ ತೆಮ್ಮೋರ್ ಕಡ್ಕೊಂಡಿಮ್ಮ. ಹಾಯ್ ಮಾತೆಗ್ಲ ನಮಸ್ಕಾರ. ಕರಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರಿಗ್ಲ ಸ್ವಾಗತ. ಹೊಸ ವರ್ಷಕ್ಕೆ ಕೋಡೆ ಹೆಂಗು 31ಗೆ ನೆಕ್ ಬೋದಿತ್ತ ಪಂಡ ಹೋಟೆಲ್ ಬೋದಿತ್ತ ಅಂಚ ದಾಲ ಮಲ್ದಿಸಿ ಬೈಯಗೆ ಮಲ್ಪುಗಂದು ಬಾಲೆಲೊಲ್ಲೆ ಇನ್ನು ಶಾಲೆ ಎತ್ತನಾಗ ಬಾಲೆಲೊಲ್ಲ ಒಟ್ಟಿಗೆ ಹೊಸ ವರ್ಷ ಮಲ್ಪುಗಂದು ಪಂಡ ಗ್ರ್ಯಾಂಡ್ ಅತ್ತು ಒಂಜಿ ಚೀಪೆ ಮಲ್ಪುಗಂದು ಚೀಪೆಂಗೆ ಇಷ್ಟ ಇಜ್ಜಿ ಸ್ವೀಟ್ಸ್ ಪುರ ಜಾಸ್ತಿ ತಿನ್ಪುಜಿ ಅಂಡಲ ಒಂಜಿ ಪಾಯಸ ಮಲ್ಪೊಡೆ ಹಾಪುಡು ಅಂಚ ಪಾಯಸ ಬನ್ನಾಗ ಒಂದು ಸೇಮೆದ ಪಾಯಸ ಗೋಧಿದ ಪಾಯಸ ಅವರಿಗೆ ಬಿಲ್ಕುಲ್ ಮಲ್ಪರೆ ಹಾಪುಜಿ ಸೋಜಿದ ಪಾಯಸ ಅಂದುಲ ಆಯನ ಅಮ್ಮಡೈತೆ ಫೋನ್ ಮಲ್ತು ಕೇನುಡು ಇಂಚ ಮಲ್ಪುನು ಸೋಜಿ ರವತ್ತ ಪಾಯಸ ಗೊತ್ತುಂಡೆ ಸೋಜಿ ಬನೊಂತಿರೋದು ಸೋಜಿ ಮಲ್ಪುಗ ಸೋಜಿಂದ ಅಂಚದು ಅವೇನು ಮಲ್ಪೊಡು ಐದು ಬೊಕ್ಕ ಒಣಸಗ್ ಮಧ್ಯಾಹ್ನ ಹಾಕೋಡ್ದನೆ ಮೀಂದ ಬಂಗುಳದ ಗಸಿ ಇತ್ತದ ಐಟೆ ಉಂಡ ಐಟೆ ಸುಧಾರ್ತೈನಿ ಅಂಚ ಬೈಯಾಗ ಎಗ್ ಕಂದೆ ಐತ ಗ್ರೇವಿ ಮಲ್ಪೊಡು ಗ್ರೀನ್ ಮಸಾಲ ಮಲ್ಪುತ್ತದೆ ಗೀ ರೈಸ್ ಮಲ್ಪೊಡು ಭಾರಿ ಆಸೆ ಉಂಡು ದಯಪಂಡ ಇನಿ ಕಾಂಡೆ ಎನ್ನ ಮೆಗ್ದಿ ಪಂಡ ಹಸ್ಬೆಂಡ್ನ ಮೆಗೆನ ಬಡೇದಿ ಬಾಲಿಗೆ ಬಿರಿಯಾನಿ ಕೊಡ್ತಿತ್ತೋಳು ಮಸ್ತ್ ಶೋಕ ಆತಂಡು ಒಡ ಸ್ಮೆಲ್ ಬಂದಾಗ ಉಂಡತೆ ತಿಂಕ ಅವನಿತ್ತನು ಬಣ್ಣ ಆಯ್ತು ಗೀತ ಸ್ಮೆಲ್ ಬರೋ ಮಸ್ತ್ ಬರೋದಿತ್ತನು ಅಂಚದು ಹಿಂಗೆ ತಿಂದು ಮಸ್ತ್ ಇಂಪ್ರೆಸ್ ಆಯ್ ನಾನು ಫೋನ್ ಮಲ್ತು ಕೇಳಿ ಇಂಚ ಮಲ್ತೀನಿ ಅಂದು ಅಲ್ಲಿ ಇಂಚ ಮಲ್ತೀನಿ ಅಂದು ಬಂಡು ಅಂಚ ಇತ್ತು ಅಂಚೆನೆ ನಾನು ಮಲ್ಪೊಡೋದಿಲ್ಲ ಗೀ ರೈಸ್ ತುಕೆ ಇಂಚ ಹಾಪಡೋದು ಮಸ್ತ್ ಶೋಕ ಆತನು ಹೆಂಗೆ ಮುಸ್ಲಿಮ್ಸ್ ಆಗಲ ಸ್ಟೈಲ್ಡ್ ಒಂಜಿ ನೇಚೂರ್ ಬಂದ್ಬೇರು ಹಿಂಗೆ ಮಸ್ತ್ ಇಷ್ಟ ಒಂಜಿ ರೈಸ್ ಸ್ಮೆಲ್ ಮಸ್ತ್ ಹಿಂಗೆ ಇಷ್ಟ ಪಂಡ ನೇಚೂರೊಂದು ಫುಲ್ಲು ನೀಟೆ ಆದಿಪ್ಪುಂಡು ಹೆಂಗೆ ನೆಯ್ ಪಂಡ ಮಸ್ತ್ ಇಷ್ಟ ಅಂಚ ನೀಟೆ ಉಂದು ಆದಿಪ್ಪುಂಡು ಅಂಚ ಹೆಂಗೆ ಮಸ್ತ್ ಇಷ್ಟ ಅಂಚೆನೆ ಕೋಡೆದ ಅಲ್ಲಿ ಕೊಡ್ದಿತ್ತಿನ ರೈಸ್ಲ ಅದೇ ಪರಿಮಳ ಬರೋದು ಇತ್ತಾನೆ ಹೆಂಗೆ ಅಂಚೆನೆ ಫೀಲ್ ಆಂಡೆ ಅಂಚದು ಅಂಚ ಮಲ್ಪುಗ ಅಂಚ ಐಟಮ್ ಬರೋಕಂತೆ ಫುಲ್ಲು ಐಟಮ್ ಬರೋಕಂತೆ ತೆತ್ತಿ ಆಲ್ರೆಡಿ ಅದು ಬೇಯರೆ ದಿತ್ತೆ ಆಜಿ ತಿತ್ತಿಯ ಆಜಿ ತಿತ್ತಿ ಬೇರೆ ದಿತ್ತೆ ಬೊಕ್ಕ ರೈಸ್ನ ಸೋನ ಮಸೂರಿಯ ಬಾಸ್ಮತಿ ರೈಸನ ಹೋಗ್ಕಂಡು ಗೊತ್ತುಜಿ ಡಿಮಾರ್ಟ್ ಇಡ್ದು ಕಂದು ಸುಮಾರು ಸಮಯ ಮಲ್ದಿಜಿ ಅಂಚ ಆ ರೈಸಲುಂಡು ಅಂಚ ಮಲ್ಪುಗಂದಾಂಡು ಇಂಕ್ ಬೊಕ್ಕ ಹೊಸ ವರ್ಷ ತೇನಿ ಅಂಚ ಮಲ್ಪುಗಂದಾಂಡು ಅಂಚ ರೈಸ್ನು ಪಾಡ್ದಿತ್ತೆ ಶಾಲೆಡ್ದು ಬಾಲೆ ಬತ್ತಿಲಕನೆ ಅನ್ ರೈಸ್ ಪಾಡೆ ಹಾಗೆ ಚಾ ಮಲ್ತು ಕೊರಿಯೆ ಮ್ಯಾಗಿ ಮಲ್ತು ಕೊರಿಯೆ ಇತ್ತೇನು ರೆಡಿ ಮಲ್ಪೋಡು ಗೀ ರೈಸ್ಗೆ ಬಲೆ ನಾನು ರಪ ರೆಡಿ ಮಲ್ಪುಗ ಯಾನಿನಿ ಈ ಕುಕ್ಕರ್ಡ್ ಗೀ ರೈಸ್ ಮಲ್ತೊಂದುಲ್ಲೆ ಇನ್ನು ಕುಕ್ಕರ್ ಎಂಕ್ ಫೇವ್ರೇಟ್ ದಾಯಪಂಡ ಕುಕ್ಕರ್ ರಡ್ಡುಂಡು ಐಟ್ ಒಂಜಿ ಮಲ್ಲ ಉಂಡು ಕುಕ್ಕರ್ ಒಂಜಿ 12 ಲೀಟರ್ದು ಕುಕ್ಕರ್ ಎಂಕ್ಲು ಪುನ ಮೂಜಿ ಜನ ಇನ್ನು ದಾದ ಮಲ್ಪುನ ಆತೇನು ಮಲ್ಪೊಂದೊಂದು ಗೀ ರೈಸ್ ಮುಲ್ಪಯಾನ ಗೀ ರೈಸ್ಗೆ 5 ಗ್ರಾಮ್ಸ್ ತುಪ್ಪನು ಪೂರ ಪಾಡೊಂದುಲ್ಲೆ ತುಪ್ಪ ಬೆಚ್ಚ ಇಲಕನೆ ಗರಂ ಮಸಾಲೆನ ಆ್ಯಡ್ ಮಲ್ತೊಂದುಲ್ಲೆ ಚಕ್ಕೆ ಬೊಕ್ಕ ಲವಂಗ ಏಲಕ್ಕಿ ಎಡ್ಡೆ ಮುಂಚೆ ಪೂರ ಐಟಮ್ಸ್ ಬರ್ಪುಣತೆ ಪೂರ ಆ್ಯಡ್ ಮಲ್ತೊಂದುಲ್ಲೆ ಐಡ್ ಬೊಕ್ಕ ಬೀಜ ಬೊಕ್ಕ ದ್ರಾಕ್ಷಿನ ಆ್ಯಡ್ ಮಲ್ತೊಂದುಲ್ಲೆ ಮಸ್ತ್ ಕೆಂಪಾವೊಂದಿಜ್ಜಿ ಐಡ್ ಬೊಕ್ಕ ಒಂಜಿ ನೀರುಳ್ಳಿನ ಕಟ್ ಮಲ್ತದು ಪಾಡೊಂದುಲ್ಲೆ ಮುಲ್ಪಯಾನ 1 ಗ್ಲಾಸ್ ಅರಿಕೆ 3 ಲೋಟ ನೀರು ಪಾಡೊಂದುಲ್ಲೆ ಐದು ಬೊಕ್ಕ ರುಚಿಗೆ ತಕ್ಕ ಉಪ್ಪು ಪಾಡ್ದು ಬಾಯ್ದಿಕ್ಕ ಕೊದ್ದೇರೆ ಲಾಯ್ಕಡು ನೀರು ಕುದ್ದಿನಗ ನಮ್ಮ ಅರಿ ಪಾಡ್ಗ ಅರಿ ಬಿಡಿ ಬರೋಡಂಡ ಲಿಂಬೆ ಪುಂಟೋಡು ಅಂಚ ಮುಲ್ಪ ಅರ್ಧ ಲಿಂಬೆನ ಪುಂಟೊಂದುಲ್ಲ ಪುಂಟದು ಬಾಯ್ದಿಕ್ಕ ನಮ್ಮ ಕುಕ್ಕರ್ ವಿಸಿಲ್ ಗೆತ್ತದು ನಮ್ಮ ಐಕ್ ಲೋಟೆ ಮುಚ್ಚೋಡು ವಿಸಿಲ್ ಪಿದೆ ಪೋವಂದಿಲ್ಲಕ ಹೈ ಫ್ಲೇಮ್ಡು 10 ನಿಮಿಷ ದೀಕ ಕುಕ್ಕರ್ಗೆ ದೀತೆ ಪೋಡಿಗೆ ಹಾಕೊಂಡು ಅವೇನು ಮಲ್ಪರ್ಲತ್ತು ಬಾಕಿದ ಮಲ್ಪರ್ಲತ್ತು ಪೋಡಿಗೆ ಒಂದು 10 ನಿಮಿಷ ಬುಡ್ದು ದೆಪ್ಪರೆ ಬಂತಲು ಐತೆ 10 ನಿಮಿಷ ವೇಟ್ ಮಲ್ತೊಂದುಲ್ಲೇನು ದೇಪಂಡ ಎಂಕ್ ಬಾಕಿದ ಬೇಲೆ ಮಲ್ತುಂಡು ನಮ್ಮ ಟೈಮ್ ಆಯ್ನ ಗೊತ್ತಾಪು ಜೈಕೋಸ್ಕರ ಐನೇ ಕಾತೊಂದುಲ್ಲೇನು ತೂಕ ಐನು 10 ನಾನು ಐನು 4 ದಿತ್ತೆ ಐನು 14 ದೆಪ್ಪೊಡು ಐದು ಕೆಲವೊಂದು ಹೇರ್ದಕ್ಕೆ ಎಂದಿತ್ತೇರು ಹೇರಿಗೆ ಈನ ಪಾಡುವಾರ ಎಣ್ಣೆ ಪಾಡುವಾರ ಇಂಚಿನ ಪಾಡುವಾರ ಅಂದೆ ಏನ ಕುಜಲ್ ತಾಲೂಜ ಅಂದೆ ಅಂಚ ಕಮೆಂಟೆಡ್ ಬತ್ತಿತ್ತನು ಬಟ್ ಯಾನು ಎಣ್ಣೆ ಪಾಡ್ನು ತಾರದಿನೇ ಪಾಡ್ನು ಬೊಕ್ಕ ಯಾನು ಬೊಕ್ಕ ಹೇರ್ಗೆ ದಾಲ್ ಪಾಡುಜಿ ಮೀನ ಕೊಂಚ ಶ್ಯಾಂಪು ಪಾಡುವೆ ಬೊಕ್ಕ ಯಾನು ಏಪ ಎಣ್ಣೆ ಪಾಡು ನೆಂಕೆ ಗೊತ್ತುಜಿ ನಿಜವಾದ ಮನಸಾಂಡ ಪಾಡ್ನೆ ಎಣ್ಣೆ ಇದನ್ನ ಪಾಡುಜ ಎಣ್ಣೆ ಒರೊರ ಕಾಂಡೆ ಬೇಗ ಪಾಡುವೆ ಒರೊರ ಮೀನಾಗ ಪಾಡುವೆ ಐಕ್ ಟೈಮ್ ಈಜಿ ಎಣ್ಣೆ ಪಾಡ್ನೇಕ್
ಅಂಚಾದ ಎನ್ನ ಕುಜಲ್ ಇತ್ತೆ ತಾಲುಜಿ ಉದ್ದಲ ಬರ್ತೇನೆ ದಯಪಂಡ ಕುಜಲ್ ನಮಕ್ ತಾಲು ಮಂಡ ಮಸ್ತ್ ಟೆನ್ಷನ್ ಇರ್ತದೆ ಬೊಕ ನಮ್ಮ ಇವು ಕುಜಲ್ ತಾಲುಂಡೆ ಪಂದ್ ಕಾನ್ಸಂಟ್ರೇಷನ್ ಕುಜಲ್ದನೇ ಇತ್ತಿತ್ತನ್ನ ಖಂಡಿತ ಕುಜಲ್ ತಾಳು ಬುಡ್ದು ಬಿಡ್ಲೆ ಕುಜಲ್ ಬಂದಾಗ ಬರ್ಕೊಂಡು ಒಂದು ಖಂಡಿತ ಬರ್ಕೊಂಡು ಐದು ಬೊಕ ಯಾನು ಒಂಜಿ ಸಜೆಷನ್ ಕೊರ್ಪೆ ದಾದ ಪಂಡ ಶಾಂಪೂ ಪಾಡ್ಲೆ ಹೇರಿಗೆ ಬೊಕ ಓ ಶಾಂಪು ಯೂಸ್ ಮಾಡ್ತಾರ ಮಾತ್ರ ಯೂಸ್ ಮಾಡ್ಕಲೆ ಇನ್ನಿ ಶಾಂಪೂ ಪಾಡ್ದು ಎಲ್ಲ ಸಾಬೂನು ಪಾಡ್ಡ ವಾಪುಜಿ ಖಂಡಿತ ಕುಜಲ್ ತಾಲುಂಡೆ ಅದಕ್ಕೋಸ್ಕರ ಒಂಜಿ ಓವಾಡ್ಲ ಒಂಜಿ ಶಾಂಪೂ ಪಾಡ್ಲೆ ಯಾನು ಯೂಸ್ ಮಾಡ್ಕೊಂಡು ಕ್ಲಿನಿಕ್ ಪ್ಲಸ್ ದುಂಬೂರು ದಿಂಚಲ್ಲ ಕ್ಲಿನಿಕ್ ಪ್ಲಸ್ ಯೂಸ್ ಮಾಡ್ಕೊಂಡು ಇತ್ತಲ್ಲ ಕ್ಲಿನಿಕ್ ಪ್ಲಸ್ ಯೂಸ್ ಮಾಡ್ಕೊಂಡು ಅಂಚಾದ ಶಾಂಪೂ ಪಾಡ್ಲೆ ತೂಕ ಎನ್ನ ಟೈಮ್ ಆಂಡ್ 5:13 ಆಂಡ್ ತೂಕ ನಮ್ಮ ದಿತ್ತದು 5:14 ಹೋಳಿಗೆ ಒಂದುಂಡು ನಾನು ಮಲ್ದೆ ಆ್ಯಂಡ್ ಬೇತಕ್ಲ ರುಚಿ ಬರೋಡಂಡ ನಮ್ಮ ಆತ ಎಫರ್ಟ್ ಪಾಡ್ಬಿಡು ಹಾಪುಡು ನಿಜವಾದ ಮಕ್ಕ ಪೋಡಿಗೆಲ್ಲ ಹಾಪುಡು ನೀರು ಒರಿಂಡ ಅದು ಖರ್ಚಿನ ನಾನು ಏನು ಎತ್ತಲ್ಲ ನಾನು ಖಂಡಿತ ಬಂತೆ ನೀರು ಒರಿಂಡ ಇತ್ತನ ಒರಿಂಡದು ಬಂತೆ ತಿರ ಬಾಯ್ದು ಬೇಚ ಮಾಡ್ಬೇಡ ಹಾಪುಡು ಕ್ಲಿಯರ್ ಆದಿತ್ತಂಡ ತೂಕ 5:13 5:13 ರೆಕಾರ್ಡ್ ಆಯ್ತು ನಲ್ಲ ಬರೋದು ನಿಜ 5:14 ಬಾಕಿದ ಬೇಲೆ ಮಲ್ ಬರಲ್ಲ ಪುಡಿಗೆ ನೆಂಗೆ ಇತ್ತಾಯ್ಕ ಎಗ್ ಗ್ರೇವಿ ಮಲ್ಕೊಡು ಅಂಚೆ ಎಗ್ ಪೂರ ಬೇಪ ಅದು ಪೂರ ರೆಡಿ ಆಗ್ತಂಡೆ ನಾನು ಖಾಲಿ ಗ್ರೇವಿ ಮಾಡ್ತಾರೆ ಈಸಿಂಡು 5:14 ಆಂಡ್ ಗ್ಯಾಸ್ ಆಫ್ ಮಾಡ್ಬೇಕ ಅದಕ್ಕೆ ನೀನು ದೆಪ್ಪರೆ ಬಂತೇವೆ ಮಿತ್ತದ ಕರ್ಚಿನ ದೆಪ್ಪುಗನಾ ದೆಪ್ಪುಗ ದೆತ್ತೆ ವಾವ್ ನೀಕ್ಲ ದೂರ ತುಲಿ ಅಂದಿತ್ತೀನಿ ತಜ್ಬಾವೆ ತುಲಿಂಗ್ಲ ರೈಸ್ ಎತ್ ಲಾಯ್ಕ್ ಬೈದುಂಡ ನಿಜವಾದ ನೀರು ತುದುಂಡ ತುಕ್ಕ ಕೈಲ್ ಪಾಡ್ಗ ಇಜ್ಜಿ ವಾವ್ ತುಲಿ ರಿಯಲಿ ಲಾಯ್ಕ್ ಬೈದುಂಡ ಶೋಕ್ ಬೈದುಂಡ ನಿಜವಾದ ನಿಕ್ಲೆ ಗೊತ್ತಾವು ತುಲಿ ಇರತ್ತೆ ಮಸ್ತ್ ಶೋಕ್ ಬೈದುಂಡ ನಿಜವಾದ ಗೀ ರೈಸ್ ಮಸ್ತ್ ಲಾಯ್ಕ್ ಬೈತದ ನಾನು ಆಯ್ತು ಎಗ್ ಗ್ರೇವಿ ಮಾಡ್ಬೇಕಾರ ಬರಪ್ಪ ನಾನು ಗೊತ್ತಾಣ ಈಗ ಮಲ್ಫಾರೆ ಪಂಡ ನಮ್ಮ ಪರ್ಫೆಕ್ಟ್ ಅದು ಅಳತೆಡು ನೀರು ಪಾಡೋಡು ಒಂಜರ್ ಲೋಟಿಗೆ ಮುಜಿ ಲೋಟನೇ ನೀರು ಪಾಡೋಡು ಪಂಡ ಅಳತೆಗೆ ಸರಿಯಾದ ನೀರು ಪಾಡ ಖಂಡಿತ ಲಾಯ್ಕ್ ಹಾಕೊಂಡು ತುಳಿ ಏತು ಲಾಯ್ಕ್ ಆಡು ನೀರ್ಲ ಉರ್ದಿಜಿ ಪರ್ಫೆಕ್ಟ್ ಕರೆಕ್ಟ್ ಆತಂಡು ಖುಷಿ ಆಂಡು ನಾನು ಈ ಥರಪ್ಪ ಎಗ್ ಗ್ರೇವಿ ಮಲ್ಬೇಕ ಗ್ರೀನ್ ಎಗ್ ಗ್ರೇವಿಗೆ ಮುಲ್ಪ ಒಂಜಿ ಮುಷ್ಟಿದಾದ ಕೊತ್ತಂಬರಿ ಒಂತೆ ಪುದೀನ ಏಲೆನ್ಮ ಕಾಯಿ ಮುಂಚಿ ಪದಡೆ ಸಲ ಬೆಳ್ಳುಳ್ಳಿ ಒಂಜಿಂಚೆ ಶುಂಠಿ ಬೊಕ್ಕ ಒಂಜಿ ನೀರುಳ್ಳಿನ ಪೂರ ಮಿಕ್ಸಿ ಜಾರ್ಗೆ ಪಾಡ್ದು ಒಂತೆ ಬೀಜನ ಆ್ಯಡ್ ಮಲ್ತದ್ದು ಸಣ್ಣ ಗ್ರೇನ್ ಮಲ್ತದ್ದು ಕನಕ ಯಾನ್ ಮುಲ್ಪ ಅಮ್ಮ ಕೊಡ್ತೀನಿ ಬಿಸಿಲೆಡೆ ಕಚ್ ಮಲ್ತೊಂದುಲ್ಲೆ ಒಂದು ಎಣ್ಣೆ ಪಾಡ್ದು ಗರಂ ಮಸಾಲೆನ ಪೂರ ಆ್ಯಡ್ ಮಾಡ್ಕೊಡು ಐದು ಬೊಕ್ಕ ಕಡಿತಿನ ಮಸಾಲೆಯನ್ನು ನಮ್ಮ ಪಾಡ್ದು ಆಯ್ತಾ ಎಣ್ಣೆ ಬಿಡ್ಪುನ ಮುಟ್ಟ ಫ್ರೈ ಮಾಡ್ಕೊಡು ರುಚಿಗೆ ತಕ್ಕ ಉಪ್ಪು ಪಾಡ್ದು ಬಾಯ್ದಿಕ್ಕ ಗ್ರೇವಿ ಅಂತ ನೀರು ಬೋಡಿತ್ತನ್ನ ನೀರು ಕೂಟಲೆ ಇತ್ತೆ ಅನ್ನಕ್ಕೆ ಮಂಜಲನ್ನು ಆ್ಯಡ್ ಮಾಡ್ತಂದಲ್ಲ ಆಡ್ಬೇಕು ಒಂತೆ ಕೊತ್ತಂಬರಿ ಒಂತೆ ಜೀರಿಗೆ ಬೇಕಂತೆ ಗರಂ ಮಸಾಲೆನ ಆ್ಯಡ್ ಮಾಡ್ತಂದಲ್ಲ ನಾನೆಕ್ ತಿತ್ತಿ ಬಾಡ್ಗ ತಿತ್ತಿನಿಯನ್ನ ಫುಲ್ ಹೋಲ್ ಕಟ್ಟು ಮಲ್ದೆ ಸೈಡಿಗೆ ರುಚಿಗೆ ಒಂತೆ ಏನು ಕಸೂರು ಮೇತನ ಆ್ಯಡ್ ಮಾಡ್ತಂದಲ್ಲೇ ಒಂತೆ ಮಿತ್ತಿಗೆ ಲಿಂಬೆ ಪುಂಟೊಂದುಲ್ಲೆ ಪುಳಿಗೋಸ್ಕರ
ಈಗ ಪುಳಿಗೋಸ್ಕರ ಟೊಮೆಟೊಲ ಪಾಡೋಲಿ ಕಡೆನಾಗ ಎಗ್ ಗ್ರೇವಿ ರೆಡಿ ಆತನ ನನ್ನ ಫ್ರೆಶ್ ಅಪ್ ಆದ ದೀಪ ಪೂರ ದೀದಾದ ಮಗನೊಟ್ಟಿಗೆ ಒಂಚೂರು ಗೊಬ್ಬೆ ಮೊನ್ನೆ ಕೇರಂ ಕಂದಿತ್ತೆ ಆಯ್ಕೆ ಗೊಬ್ಬರ ಏರ್ಲ ಜನ ಇಜ್ಜಿರ್ ಅದಕ್ಕೋಸ್ಕರ ಯಾನು ಆಯ್ನೊಟ್ಟಿಗೆ ಕುಲೊಂದು ಒಂತೆ ಕೊಡ್ತು ಗೊಬ್ಬೆ ಆಯ್ಗ್ಲೊಂಜಿ ಮನಸ್ಸು ಖುಷಿ ಆವಡುತ್ತಾ ಅದಕ್ಕೋಸ್ಕರ ಹಾಯ್ ಮೀದು ಬುರಾಡ್ ಹಸ್ಬೆಂಡ್ಲ ಬತ್ತೇರು ದೀಪ ಬುರ ದೀದಾಂಡ್ ನಾನತ್ತೆ ಸೋಜಿ ಮಲ್ಪೊಡ್ಗ್ಯಾರೆಗೆ ಅಂಜಾದ್ ನಿಜವಾದ ಎಂಕಿನಿ ದಾಲ ತೀರುಜಿ ಒಂಥರ ಜ್ವರ ಎಲ್ಲ ಬರೋದುಂಡು ಅಂಜಾದ್ ತುಕ ಪಪ್ಪ ಅರೆಗೋಸ್ಕರ ಮಲ್ಪುಗ ನಾನು ಚೂರು ಮಲ್ಪುನು ಅದೇ ಬಟ್ ಎಂಕ್ ಸ್ವೀಟ್ ಇಷ್ಟ ಇಜ್ಜಿ ಅರೆಗೋಸ್ಕರ ಹೊಸ ವರ್ಷಗೋಸ್ಕರ ಚೂರು ಮಲ್ಪುಗ ಅಂದೆ ಪೇರು ಬಕ್ಕೊಂತೆ ನೀರು ಪಾಡ್ದು ಯಾನ ಫಸ್ಟಿಗೆ ಒಂದು ದೀಪ ಮಾತಾರೆ ಪೇರ್ಲ ನೀರ್ಲ ದಿಯೆ ಐದು ಕೊಂತೆ ಚೂರು ಐಕ್ ಕೊದಿನಾಗಂತೆ ಸಕ್ಕರೆ ಪಾಡ್ನು ಬೊಕೊಂತೆ ಚೂರು ರವೆ ಪಾಡ್ನು ಐದು ಕುಂದಾವ್ನು ಒಂತೆ ಗಟ್ಟಿ ಗಟ್ಟಿ ಬಂದಾಗ ಗ್ಯಾಸ್ ಆಫ್ ಮಾಡ್ನು ಆತೆ ಸೋಜಿ ಬೇತೆದಾಲ ಡಿಫ್ರೆಂಟ್ ಇಜ್ಜಿ ಎಂಗ್ಲ ಸೋಜಿ ರೆಡಿ ಆತಂಡು ಕೊಂತೆ ಏಲಕ್ಕಿ ಪಾಡ್ಯ ಒಂತೆ ಪರಿಮಳಗ್ ನನ್ನ ಹಸ್ಬೆಂಡಿಗೆ ಗೀ ರೈಸ್ಲ ಎಗ್ ಕುರ್ಮಲ ಎಂಚ ಹತ್ತಿರಂದು ಟೇಸ್ಟ್ ಮಾಡ್ತಾರೆ ಕೊರ್ಕ ನುಪ್ಪು ಮಾತ್ರ ಖಂಡಿತ ಬಿಡಿ ಬಿಡಿ ಬೈದಂಡು ನಿಕ್ಲೆ ತೂನಾಗನೆ ಗೊತ್ತಾವು ರೈಸ್ ತಿನ್ನಿ ಫಸ್ಟ್ ಏನದು ಸೂಪರ್ ರೈಸ್ ಎಂಚದ ಶೋಗರ್ ರೈಸ್ ರೈಸ್ಲ ಶೋಗರ್ ಗ್ರೇವಿ ಒಂದು ಟೇಸ್ಟ್ ಆಗ ಹಾಂ ಟೇಸ್ಟ್ ಆಗ ಯಾನು ಟೇಸ್ಟ್ ಮಾಡಿ ಬಂತ ರೈಸ್ ಮಾತ್ರ ಮಸ್ತ್ ಶೋಕ್ ಆತನು ಬಟ್ ಹೆಂಗೆ ಈ ರೈಸಲ್ಲಿ ಒಂದು ಗ್ರೇವಿ ಮಾತ್ರ ಹೆಂಗೆ ಅಷ್ಟು ಇಷ್ಟ ಆಯ್ತು ಬಾಯ್ ಬಂಡ ಮಿಕ್ಸ್ ಮಾಡ್ಕೊಂಡು ಆಡ ಚಿಕನ್ದು ಆತು ಹೆಂಗೆ ಎಗ್ ಗ್ರೇವಿ ಆತು ಟೇಸ್ಟ್ ಆಪುಜಿ ಅಂಜಾದ ಹಿಂಗೆ ಎಗ್ ಗ್ರೇವಿ ಆತು ಗೀ ರೈಸಿಗೆ ಇಷ್ಟ ಆಯ್ತು ಬಟ್ ಗೀ ರೈಸ್ ಮಾತ್ರ ತುಳಿ ಬಿಡಿ ಬಿಡಿ ಅದು ಪರ್ಫೆಕ್ಟ್ ಅದು ಬೈದನು ನಿಜವಾದ ಗೀ ರೈಸ್ ಮಾತ್ರ ಪರ್ಫೆಕ್ಟ್ ಅದು ಬೈದನು ಎಗ್ ಮಾತ್ರ ಆತು ಎಗ್ ಗ್ರೇವಿ ಮಾತ್ರ ಆತು ಹೆಂಗೆ ಇಷ್ಟ ಆಯ್ಜಿ ಅಂಚ ತುಳಿ ಮಸಾಲೆ ತೆಮ್ಮೋನ್ ಕಡ್ಕೊಂಡು ಅಣ್ಣ ಅಣ್ಣ ಹಸ್ಬೆಂಡ್ ಕಟನ್ ಕುಲೊಂದು ಎಲ್ಲ ಅಪ್ಪರೇ ಹಬ್ಬ ಜೈಕದಾದ ಅವಳು ಅಂಚ ಗೀ ರೈಸ್ ಮಾತ್ರ ಮೆಜರ್ಮೆಂಟ್ ಕರೆಕ್ಟ್ ಬೈದಂಡ ನಿಜವಾದ ಬಿಡಿ ಬಿಡಿಲ ಬೈದಂಡ ಲಾಯ್ಕ್ ಆತಂಡ ಬೊಕ್ಕ ಗೀತ ಸ್ಮೆಲ್ ಎಲ್ಲ ಬರೋದುಂಡು ಅಂಚ ನಮ್ಮ ಅಂದುಲ ರೆಡಿ ಆತಂಡ ಪಾಯಸ ಅಂಚ ನನ್ನ ಉಂಪಿನಿಗಳು ಇನ್ನಿತ್ತ ವ್ಲಾಗ್ ಇಷ್ಟ ಅಂಡ ಖಂಡಿತ ಲೈಕ್ ಕೊಂಚ ಕೊರಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ಏರೇನ ವ್ಲಾಗ್ ಇಷ್ಟ ಅಂಡ ಖಂಡಿತ ಕಮೆಂಟ್ ಮಾಡಲಿ ಬಾಯ್.